ಎಂಕ್ಲ ಮುರಾಣಿ ದೀಪಾವಳಿದ ದೀಪ ಪೂರ ದೆಕ್ಕದಿತ್ತ ಐನು ಕೋಡ ರಾತ್ರಿ ದೆಕ್ಕದಿತ್ತ ಕೋಡ ರಾತ್ರಿ ಕೃಷ್ಣ ದೆತ್ತದಿ ಐತು ರಾಯಿ ಮತ್ತೆ ಕುಡ ದೆತ್ತಿ ಒಂದಿಲ್ಲ ನುಂಗುದಿಜ್ಜಿಗೆ ಸರಿ ನುಂಗಾಗವರ ಅಂದ್ ಚಂಡಿ ಪುರ ಪೋತು ಅಂಡೆ ಇದು ಕೃಷ್ಣನ ಅವ ಆತು ಕೊಡಿಕ್ಕದಿದ್ದು ಬೂರುಂಡ ಬೂರುಜಾ ದಿಲೆ ದಿಲೆ ಸೋಕುದಿಲ್ಲ ಅವ ಈತ ಕುಡೋರ ಅಡಿಪಡ ತುಳ ಗಾಳಿ ಪಿಂಕೆ ಪೂರ ಅರ್ಥ ಕೊರೋದಿಲ್ಲ ಹುಷಾರಿಜ್ಜ ತಂಚ ಹೆಲ್ಪ್ ಮಾಡ್ತೀನಲ್ಲ ತಂದೆ ಅದ ಪಿಂಕಿ ಇತ್ತ ಕೃಷ್ಣಗ್ ಉಪದ್ರವಂತ ಓದಿತ್ತಲ್ಲ ತಿಬ್ಬೆಲೆ ದೀನಾಗ ಕುಂಟು ಮಾಡ್ರ ಪೈಲ ಡ್ರೈಯರ್ಗ ಇತ ಕೂಡ ಗಾಳಿಗಿಂಚಿ ಬರ್ತುಂಟುಲ ಎನ್ನ ಈ ಕೆಬಿ ಬಂದ ತಂದು ಕೋಡೆ ಶೀತಲ ತರೆಬೇನೆಲ್ಲ ಇತ್ತ ಇಂಕ ಕೊರ್ನಿ ಪ್ರಸಾದ ಶೀತ ಅಂಡಲ ಕಡಿಮೆ ಆಯ್ತು ಒಂದು ಕೆಬಿ ಫುಲ್ ಬ್ಲಾಕ್ ಪಾತೆರು ನನಗೆ ಕೇನುಂಚಿ ಒಂದು ಮಾತ್ರ ಕೇನೊಂದು ಇಪ್ಪುನು ಇತ್ತ ಎನ್ನ ಕೆಬಿ ಒಂಜಿದೆತ್ತು ಬುಡಿಯಲ್ಲಿ ಅತ್ತಾಯ್ತಾ ಇತ್ತ ಎನ್ನ ಕೆಬಿ ಒಂಜಿದೆತ್ತು ಬುಡಿ ಅಂದ್ ಕೆಬಿಗೆ ಏನುಜ್ಜಿ ಐಕಾಗ್ಲು ಗುಣು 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 ನೆರ್ಪುನ ಇಂಕಿ ಕೆಬಿಗೆ ಏನುಜ್ಜಿ ಇಕ್ಲೆ ಪೂರ ಅಡಿಪುರ ಗೊತ್ತಿದ್ದಲ್ಲ ಅಂಚ ಅಡಿಪೋಡು ಕೈ ಪಿರಾವ ಪತ್ತೊಂದು ಮಗ್ಗದು ಸೋಕ ಅಡಿಪೋಡು ಇತ್ತ ಎಕ್ಸ್ಪ್ಲೇನ್ ಅನ್ಕೋಲ್ಲ ಎಂಚ ಐತ ಅಡಿಪುನ ಎಂಚ ಐತ ಎಕ್ಸ್ಪ್ಲೇನ್ ಬಂತು ಎಂತ ಅಡಿಪುನು ಕನ್ನಡ ಕನ್ನಡಕ್ಕೆ ಏನೇರ ಖುಷಿ ಅಪ್ಪನ ಪಂದು ಎಂಚ ಅಡಿಪುನು ನೋಡಿ ಹೀಗೆ ಬಗ್ಬೇಕು ಅವನ್ನ ಹೀಗೆ ಉಳಿಸ್ಬೇಕು ಒಂದು ಕೈ ಹಿಂದೆ ಇಡ್ಬೇಕು ಮೈಸೂಡಿ ಉದ್ದ ಇರ್ಬೇಕಾ ಗಿಡ್ಡ ಇರ್ಬೇಕಾ ಆಗ್ಲೇ ಬ್ರೋ ಜವನರಿಗೆ ಬಗ್ಗೆ ಹಾಕುದಿ ಮಾರೆ ಕುದ್ದೆ ಕುದ್ದೆ ಮೈಸೂಡಿ ಇತ್ತಿನ ನೆರ್ಪೇರು ಹೆಂಚಿನ ಈತು ಕುದ್ದೆ ಮೈಸೂಡಿ ಮಾತೊಂದಾರು ಮಲ ಮಾತ್ರ ಉದ್ದ ಉಂಡು ಮಲೆಗೆ ಉದ್ದ ಮಾಡೋದಿಜ್ಜಿ ಅಲ್ಲಿಗಿತ್ತ ನಾಚಿಗೆ ಜಾಸ್ತಿ ಅದಕ್ಕೆ ಗೊತ್ತಿಜ್ಜಿ ಅಲ್ಲ ಲಕ್ಕೊಂಡ ಅಲ್ಲ ನೀ ಬೈದಿತ್ತಲ್ಲ ಚಪಗಲ ಕಟ್ಟದ ಕೋರಿ ತಿಕ್ಕದು ಇತ್ತಳು ಈ ಸಲ 2 ಸಲ ಕಟ್ಟದ ಕೋರಿ ಈ ಸಲ ಮಟನ್ ಅಲ್ಲ ತದೆ ಮಟನ್ ಇಬ್ಬರ ಮಟನ್ ತಿಂತೇರು ಅಕ್ಲು ಇತ್ತಲ್ಲ ಅಲ್ಲ ಡೈ ಮಲ್ಪುನ ಕೋರಿದ ಕಾರ್ಗೆ ಎಂಕ್ ಬೋರ್ಡ್ ಕಾರು ನಿಕ್ಲ ವಿಷಯ ಗೊತ್ತಿಲ್ಲ ನೀ ಕೊಡ ರಾತ್ರಿ ಬತ್ತಲ್ಲ ಅಮ್ಮ ಎಂಕೊಂಚಿ ಕಾರು ಕೊರ್ಲೆ ಅಕ್ಕೆ ನಂಡೆ ಕಾರ್ ಕೋರಿದ ಕಾರ್ ಅಕ್ಲೆ ಬೋರ್ಡಿಗೆ ಇದೆ ಬಂಡೆ ಅಕ್ಲು ಮುರಾಣಿ ತಿಂತಾರತ್ತೆ ಈ ಸಲ ಒಂಜಿ ಹೆಂಗ್ ಕೊರ್ಲೆ ಅಂಡೆ ಅಕ್ಕಿ ಬೊಡ್ಚಿ ನಾನವರ ನಿಕ್ ಕೊರ್ಪೆ ಅಂಡೆ ಅನಿಗ್ಲ ಕೋರಿ ಪಂಡದಾರ ಇಷ್ಟ ಕೋರಿದ ಕಾರು ಕಟ್ಟದ ಕೋರಿದ ಎಂಕ್ ಮಾತ್ರ ಗಲೀಜ ಅಜ್ಜ ಅತ್ತ ರೋಮ ಪೂರ ತಾಲುಂಡು ಅಜ್ಜ ಆಂಡ ದೀದಾಂಡ ಎತ್ತು ಯಾರು 2 ಮೂಜಿ 11 ಹೌದಾಯ್ತಾ ಲೆಕ್ಕ 2 ಮೂಜಿ 11 ಈತ ಇಂಚಿ ಬಲ್ಲ ಇತ್ತ ಏನಕ ಐತಲ್ದದ್ದು ಅಪ್ಪೆತ್ತಿಗೆ ತುಲೆ ಇರ ಮಗಲೆನ್ನ ಮಗಕ್ಕೆ ತುಪ್ಪದ ಗೊತ್ತುಂಟಲ್ಲ ಅದೇ ಪಂಕವ ಮಾಮಿಡ ಅಲ್ಪದಿಲ್ಲ ಮಿಕ್ಸದಿಲ್ಲ ಕಾಡಬೇಕು ನೆಟ್ಟುಂಡು ತುಕ ಕೃಷ್ಣ ಅರಿ ಕಡೆ ಒಂದಿಲ್ಲೆಗೆ ಸೋಪದ ಮಿತ್ತು ಪಕ್ಷಿಗಳು ವಿಧ ವಿಧವಾದ ಆಫೀಸರ್ ಆಲತ್ತೆ ನೆಲ್ಲಿಯ ಮಗಲ್ಲಿ IAS ಆಫೀಸರ್ ಕಲ್ತೊಂದಿಲ್ಲ IAS ಪಕ್ಷಿಗಳು ಮೊಟ್ಟೆಗಳನ್ನು ಇಟ್ಟು ಮರಿಗಳನ್ನು ಮಾಡುತ್ತದೆ. ಐತದಿಲ್ಲ
ಪಕ್ಷಿಗಳು ಬಾಯಿನಲ್ಲಿ ಎಸ್ ಪರೀಕ್ಷೆ ಬರೆಯುದಿಲ್ಲ ಎಂಚ ಓದುದಿಲ್ಲ ಸರಿ ಕಟ್ಟೆಂದು ಕ್ವಶನ್ ಪರೀಕ್ಷೆ ಬರೆಯನಾಗ ಹಕ್ಕಿಗಳು ಮಿಸ್ಟರ್ ಕುಮಾರಿ ಸುಹನಿ IAS ಆಫೀಸರ್ ಯಾನ್ ತೋಜ ಒಂದುಲ್ಲತ್ತ ಉಯಿರ್ ತೋಜಂಡ ತೋಜುಸಿ ಯಾನ್ ತೋಜಂಡ ಮಾತ್ರ ರಾಷ್ಟ್ರ ಪಕ್ಷಿ ನವಿಲು ರಾಷ್ಟ್ರ ಪಕ್ಷಿ ನವಿಲು ಕೃಷ್ಣನ ಉಂಡುದಾಂಡು ನಾನು ಎಣ್ಣವನ ಸಾವಡು ಹಿತನಾವಡು ಹನಿನಾವಡು ಚಿಕ್ಕಂದು ಇತ್ತುಂಡು ಬದನೆ ಪಲ್ಯ ಮಲ್ತೆ ಪಿಂಕಿ ಇಷ್ಟ ನರೆಂದು ತರಕಾರಿ ಪಲ್ಯ ಪುರ ಇಷ್ಟ ಇಂಕ್ಲ ಇಷ್ಟ ನಾನಿತ್ತು ತರಕಾರಿ ಪಲ್ಯ ರೆಡ್ಡು ಉಣುಡು ಕಂಕೆ ಕಾಗೆಯ ಹೊಸ ನಾಮಕರಣ ಕಂಕೆ ಅತ್ತಾಯ್ತಾ ಇತ್ತ ಕಾಗೆಯ ಹೊಸ ನಾಮಕರಣ ಕಂಕೆ ಕುಮಾರಿ ಸುಹಾನಿ ಅವರ ಹೊಸ ಹೆಸರು ಕಾಗೆಗೆ ಕಂಕೆ ಅದನ್ನು ಹುಡುಕಿದವರು ಸುಹಾನಿ ಕಾಗೆಯ ಇನ್ನೊಂದು ಅರ್ಥ ಕಂಕೆ ಅದಾನಿ ಮಕದಾದ ಅನ್ನಿ ಇತ್ತ ಅನಿಕೆ ದಾದ ಮಸಾಲೆ ದೋಸೆ ತುಪ್ಪ ದೋಸೆ ದಾದ ಪಾಡೋಡು ಓ ಚೊಕ್ಲೆ ತೆಲಿಪ್ಪುನಲ್ಲ ಪಾತ್ರೆನಲ್ಲ ತೆಲಿಪ್ಪುನಲ್ಲ ಪಾತ್ರೆನಲ್ಲ ಹಿಟ್ಟಲ್ಲ ಹಂಗೆ ನನ್ನ ಪೋಯಿ ಗೊತ್ತು ಮರಳೆ ಬರ್ತುಂಡು ದಾಯಗಿದೆ ಮಾಮಿಗೆ ದಾಯ ಬಂಗ ಕೊರ್ಪುನ ಅಂದತ ಓ ದಾದಾ ದಾದಾ ಬಲ ಬಲ ಕೃಷ್ಣ ಬೇರೆ ಒಂದೊಂದೇ ಪಾಡ್ನಾಗೆಲ್ಲ ಹಾಕೊಂಡು ಅವರ ಪಾಟ್ಲೆ ಬೇಗ ಓದಿರುಂಡು ಪಾಡಲ್ಲ ಅದು ಬೋರ್ಡ್ ಮಸಾಲೆ ದೋಸೆ ಬಡ್ಚತ್ತ ನಿಕ್ಲಿ ಅವೇ ತಿಂದೆ ನಿಕ್ಲಿ ಮಸಾಲೆ ದೋಸೆ ಉಂಡು ನಾನು ತಿಂದೆ ಒಂಜಿ ಅಡ್ಡಿ ಇತ್ತು ತಿಂದೆ ಅಂದಪ್ಪ ತಿಂದು ಗೊತ್ತಿದ್ದು ಮಸಾಲೆ ದೋಸೆ ಕೂಡ ಆಯ್ಕೆ ಅನ್ಸ ಅಂದಪ್ಪ ಅವ್ರ ಮಲ್ಪೊಡು ಬುರಾಣಿ ಮಾಸ ಮಂತೊಂದಿತ್ತಾರತ ಬೇರೆ ನಿನ್ನ ಮೆಗ್ಗೆ ಬೆಗ್ಗೆನ ವ್ಯಾಪು ನಿಂಗೆ ಕೋಡೆಗೆ ದಾದ ಮಂತೇರಲ್ಲ ಜಾಯನೆ ಮಸಾಲೆ ದೋಸೆ ಮಂತಾರ ಹೋಯ್ ಬೊಕ್ಕ ನಾನು ಕುತ ಮಂಡೆಲ ಆಗಿಡತ್ತಿ ಓ ಕಾಂಡಪ್ಪ ಪಾಡನಿ ಇಂಕು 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 ಅಕ್ಕಂದ್ರೆ ಯಾನ್ ಸುರುಕ್ಕು ಪಾಡುಂದೆ ಬೇಬಿ ಆಂಟಿ ಸಿ ಆಂಟಿ ಅಂತ ಎಬಿ ಆಂಟಿಯಾ ಶೀ ಪೋಡಿತೆ ಬಿ ಆಂಟಿ ಅಲ್ಲಿ ತಿಂಪುಂತಲ್ಲ ಏತೈತೆ ಒಂಚು ತೊಟ್ಟೆ ಆಡಂದಲ್ಲ ರಡ್ಡು ಕಾರ್ ತಂದಲ್ಲ ರಡ್ಡು ಕಾರ್ ತಿಂದ ಡಿಂಬಲ್ಲ ಸಾರ್ ಎಲ್ಲೂ ಬಿಟ್ಬಿಟ್ಟಿದ್ದೇವೆ ನಿಂಗೆ ಬೇರೆ ಮಾತ ಬೇರೆ ನಿಂಗೆ ಎಲ್ಲ ತಿಂಪಟ್ಟಿಗೆ ತಕ್ಲಿ ನಟಾಲೆ ಕೋರಿಕೊಂಡ ನಾನಿತ್ತೆ ಒಂಜಿ ಬದನೆ ಪಲ್ಯಡ ರಡ್ಡು ನುಡ್ಸು ಕುಡೆ ಕಡ ಓಲ ಬಡ್ಚಿ ಬೊಡಿ ಕೊದಪಿಜ್ಜಾ ಕಜಿಪ್ಪು ಪಾಡು ನೀ ಕೊದಪಿಜ್ಜಾ ಕೊಜಪ್ಪು ಕೊಜಪ್ಪುಡ ನೆಟ್ ಮಾಡಿದ್ದಾರೆ ಸಿ ಅಲ್ಲ ಅವಳ ಕೊಜಪ್ಪುನು ರೊಟ್ಟಿ ತಿಂಪುನಾಲೆ ಬೋ ನಾಟಕ ಪಂಡುಂಡತ್ತ ಕೋರಿಪ್ಪುನಂಗಾಲ್ ಕೊಜಪ್ಪು ತಿಂದ ದಾಲವು ಭೂಮಿ ಬೋಂಡಲ ಅಲ್ಲ ಕೋರಿ ಮಾಡಿತ್ತು ಯಾಕೆ ಕತ್ತಲೆ ಒಂಚೂರು ಗಸಿದಿಲ್ಲ ಅಮ್ಮ ಕೋರಿದ ಅಂಡ ಅವ್ರ ಪೋಲಿ ಮಾಡಿದ್ದೆ ಉಂಟೆ ಇತ್ತ ನಮ್ಮ ಇಲ್ಲಡೆ ಬತ್ತು ಪೂರ ಲಾಸ್ ಮಾಡ್ತಿದ್ದಿಲ್ಲಲ್ಲ ಆನಿ ಮನೆ ಕಟ್ಟು ಮಲ್ತಲ್ಲತ್ತ ಇನ್ನಿತಿಲೆ ಲೆಕ್ಕ ಪಾಡುವತ್ತ ವಾಷಿಂಗ್ ಮಿಷಿನ್ ಅಯ್ನ ಕಟ್ ಮಲ್ತಲ್ಲ ಎಲ್ಲೆಡ್ಬೇಕು ಕಾಲೆಲ್ಲ ದಿಂಜದು ತಿರ್ಗಾವ ಅಲ್ಲಿ ನೀನನ್ನು ತಿರ್ಗಾವೆ ಅಲ್ಲೆಲ್ಲ ಪೋಪಲು ಮಳೆಗೆ ತಿನ್ನಿಯಾರದ ಲಿಜ್ಜಿಗೆ ಚಕ್ಕುಲಿಂದ ಎಂತಲ್ಲ ಅಂದೆ ಏನಂದೆ ತುಳಿ ಇತ್ತ ಪಂಪೆ ಮಾಮಡ ಪಂಪೆ ಈ ಮಲ್ದಿನಿ ಅವು ಒಂತೆ ಪೋದಿತ್ತಂಡು ಫಸ್ಟ್ ಅರ್ಧ ಕಟ್ಟಾದಿತ್ತಂಡು ಕುಳು ಒಂತೆ ಇತ್ತು ಕಟ್ಟಾಡ್ಲು ಇಜ್ಜಾವ ಆಲೆ ಕಟ್ ಮಾಡಿದ್ದೀನಿ ಕರೆಕ್ಟ್ ಇತ್ತು ನಾವು
ಶೋಕ್ ಮಲ್ದಾಡಿತ್ತಾನೆ ನನ್ನದು ಆದ ಉಂಟು ಎಲ್ಲ ಜೊಕ್ಕ ನನ್ನ ಗಮ್ಮ ಅಂತ ಹೋಗ್ಲಿ ಫೆಬ್ರಿಕ್ ಬಾರ್ದು ಇನ್ನೆರಡ ಕೊರ್ಪ 5 ರೂಪಾಯಿದ ಗಮ್ಮ ಕಾಣತ್ತದು ಅಂಟದ್ದು ಓಡಿ ಇಜ್ಜಿನ ತುಲ ಈ ಪೋಪನ ಎಕ್ಕು ದುಂಬು ಸರಿ ಮಂತು ಕೊರ್ದು ಪೋಡು ಇದು ನಮ್ಮಡ ಕಣ್ಪನೆ ಇರ ಮಗಳ ಈತಿತ್ತು ಲಾಸ್ ಮಲ್ದಲ್ ಗೂಗಲ್ ಪೇ ಮನ್ಪು ಲಿಂಕ್ ಅವ ಹೆಸರು ಮನ್ಪಿರಿ ಆಯ್ತು ಮನ್ಪನದ ಈತ ರೈಸ್ ಅಂತ ಕಡಿಮೆ ಇತ್ತು ಏಕೆಂದ್ರೆ ವೈಟ್ ರೈಸ್ ಮಲ್ತೆ ಕುಕ್ಕರ್ ಮಲ್ತಿದ್ದೆ ನಾನು ಕಡಾಯಿಡೆ ಮಲ್ತೆ ಕುಕ್ಕರ್ ಟೊಮೆಟೊ ಬಾತಿತ್ತು ನಂಚ ಹನಿಗ್ಲ ವೈಟ್ ರೈಸ್ ಇಷ್ಟ ಇಂಗ್ಲಿಷ್ ಇಷ್ಟ ಹಿತಗ್ಲಿ ಇಷ್ಟ ಅದಾಯ್ತಾ ದಾದ ನಿನ್ನ ಪನ್ ಕುಂಟಾಜಿಟ್ರ ಕಲ್ಪವಡ ಬೊಕ್ಕದಾದ ಪನು ಬೊಕ್ಕದಾದ ಪನು ಅಲಂಚನೆ 24 ಸಾಲ ಎಪ್ಪಲ್ಲ ಆಂಟಿ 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 ಇಂದ ಬೊಕ್ಕದಾದ ಕೆಂಡ ತಾಲೆಜ್ಜಿ ದಾದ ಪಂದೆ ದಾಸು ತುಲೆ ದಾಸು ನಾ ಫ್ರೆಂಡ್ ತುಲೆ ದಾಸು ಅಯ್ಯೋ ದಾಸು ಅಜ್ಜಿ ಆದಾಯ್ತ ಮೋನೆ ತೀರಾಪಜಿ ಪೂರ ಗುಡ್ಡಿ ಗುಡ್ಡಿ ಗುಂಡಿ ಗುಂಡಿ ಗುಡ್ದುಂಡು ಇತ್ತ ಪೋನಾಗಲ್ಲ ತಂಪು ದಾಸುನು ಅವ ನನ್ನ ನೆಟ್ಟವರ ಅಡಿಪುಡು ಪೆತ್ತಗ ಪುಂಡಿದಿ ಓಡು ಬೊಕ್ಕದಾಯ್ತ ಬೊಕ್ಕ ಕನಕನ ಓಡು ಉಲಾಯ್ ಕನಕನ ಓಡು ಬೊಕ್ಕ ಬೆಂಜನಿಗೂ ಕನಕನ ಓಡು ಬೊಕ್ಕ ನೆನ್ನುಲೈದಿ ಓಡು ಪುರ ಮಲ್ಪ ಸಂಬಳ ಬರ್ಪು ಜನಿಕು ಮೂಜಿ ಪರ್ತೋನ ಫ್ರೂಟ್ಸ್ ఒక చాక్లెట్ కృష్ణన లాలీపాప్ పూర కండి తింటున్నాడు కృష్ణన లాలీపాప్ పూర కండి తింటున్నాడు ಹೊರಸೊರಪಿದ್ದಡ್ಡಿಯಲ್ಲ ನಾವು ಈಗ ಕೋಳಿ ತೆಗೆದುಕೊಂಡು ಬಂದಿದ್ದೇವೆ ಮತ್ತೆ ಆಲ್ ಎಕ್ಸ್ಪ್ಲೇನ್ ಪುರ ಲಾಕ್ ಮನ್ಪದು ಒಕ್ಕದಾದೈತಾ ಮತ್ತೆ ಅದಕ್ಕೆ ಮುಳುಗಿಸ್ಬೇಕು ಮತ್ತೆ ಆಲ್ಪಿನ ಇಲ್ಲ ಚಮಚಡ್ ಲೆಕ್ಕ ಮಾಲ್ತು ಪಾಡುನ ಕೋಡೆ ಪಿಂಕಿಂಚ ಪಾಡೋದಿತ್ತಲ್ಲ ಹಾಗೆ ಏನಂತಲ್ಲ ಈಗ ಎಂಚ ಗೊತ್ತಾಪುಂಡು 3 ಚಮಚ ಹಾಕಿ ಮತ್ತೆ 3 ಚಮಚ ಅಲ್ಲ 1 ಕ್ಯಾಪ್ ಹಾಗೆ 3 ಕ್ಯಾಪ್ ಹಾಕಿ ನೆಲ ಒರೆಸ್ಲಿಕ್ಕೆ ಚಂದ ಒರೆಸಿ ಹೀಗೆ ಇಟ್ಕೊಂಡು ಹಿಂಗೊಮ್ಮೆ ಅವಳು ಒರೆಸಿ ಆಗ್ಲಿ ಅಷ್ಟರವರೆಗೆ ನಾವು ನಮ್ಮ ಕೆಲಸವನ್ನು ಮಾಡುವ ಎಷ್ಟು ಗಂಟೆ ಆಗುತ್ತೆ ನೋಡುವ ಒರೆಸ್ಲಿಕ್ಕೆ ಅವಳಿಗೆ ಈಗ ಎಷ್ಟಾಯ್ತು ಗಂಟೆ ಈಗ ಗಂಟೆ ಕಾಣ್ತಾ ಇಲ್ಲ ಅವಳಿಗೆ ನಾಡ್ದು ಹೋಗುದಲ್ಲ ಹಾಗಾಗಿ ನಾಳೆ ಅವಳಿಗೊಂದು ಸ್ಪೆಷಲ್ ಎಂತಾದ್ರೂ ಮಾಡಿಕೊಡುವ ಅಂತ ನೋಡ್ಬೇಕು ಎಂತ ಹಿತ್ತ ಗೀ ರೈಸ್ ಮತ್ತೆ ಚಿಕನ್ ಗ್ರೀನ್ ಮಾಡಿಕೊಡುವ ಅಂತ ಅವಳಿಗೆ ಅದೆಲ್ಲ ಇಷ್ಟ ಅವಳಿಗೆ ಮತ್ತೆ ಬೇರೆ ಆಂಟಿ ಪುಂಡಿಯಾ ಆಂಟಿ ನೀರ್ದೋಸೆಯಾ ಆಂಟಿ ಟೊಮೆಟೊ ಭಾತ ತಿಂದು ಸಾಕಾಗಿದೆ ಅಮ್ಮ ಅದನ್ನೇ ಮಾಡುದು ಅಂತ ಹಾಗೆ ಇಲ್ಲೆಲ್ಲಾದ್ರೂ ಚಾಟ್ಸ್ ಅಲ್ಲಿ ಇದ್ರೆ ಕರ್ಕೊಂಡು ಹೋಗ್ಬೇಕಿತ್ತು ಈ ಅಂಡಮಾನಲ್ಲಿ ಚಾಟ್ಸ್ಗೆ ಹೋಗ್ಬೇಕಂದ್ರೆ ಒಂದು ದಿನ ಬೇಕು ಓ ದೇವ ನಮ್ಮ ಮನೆಯ ಕೋಳಿಗಳು ನಮ್ಮ ಮನೆಯ ನಾಯಿಗಳು ನಾವು ಅಡಿತ್ತು ನಾನು ಬಾತ್ ಬೇಗ ಬತ್ತುಂಡು ಉದ್ಘಾಟನೆ ಮನ್ಪೇರೆ ಇತರಕನೆ ಮನ್ಪುವ ತೋಟಕ್ಕೆ ಪೋತೆ ಯೋಗಿ ತಕ್ಕನೊಟ್ಟಗು ಅಂತೂ ಲೆತ್ತೊಂದುಲ್ಲೆ ಅಮ್ಮ ಓಲ್ಲಾರು ಕೇನುಂಡಾ ಅಂತೂ ಮಿತ್ತ ಬರ್ತೀಯ ಬೂರ್ಡ ಅಪ್ಪ ಸೈಡ್ಗೆ ಕಣಿಕ್ಕಿ ನುಚ್ಚುಲ ಉಂಡು ಮಾರೆ ಪೊಡಿಗೆಲಾಪುಂಡು ಓ ಅವಳು ಉಳ್ಳೇ ತೋಜಾವೆ ತೋಜುಂಡಾ ತೋಜುಂಡ ಮೂಲ್ತುಲ ಹಾಯ್ ಮಲ್ಪುಗೆ ಹಾಯ್ ಯಾನ್ ದೂರೆಲ್ಲ ಪೋತುಜಿ ಮೂಲ ಉಳ್ಳತ ನನ್ನಟ್ಟೆ ತೋಜುವೇನಾ ಹಾಯ್ ಹೌದಾ ನಿತ್ತೆ ಆತ್ ಬೇಗ ಬೊಕ್ಕದಾಯ್ ಪೋತೀನಿ ಇಂದಾಲ ಕೃಷ್ಣ ತೋಜ್ವೆ ಕೈತ್ತಾಲ್ ತೋಜ್ವಿ ಆಂಟಿ போய் எங்கள போப்பா கிருஷ்ணா அவளை எப்பாடு பொக்கடாவா கிருஷ்ணா அவளை எப்பாடு இரு பல்ಲೆ ಯೋಗಿತಾ ಆಂಟಿ ನೊಟ್ಟು ಬಲ್ಲೆ ದೊಡ್ಡಣ್ಣ ತೂವಲ್ಲೆ
ನಾನು ಅಂತ ಬರ್ತು ಬಲ ಒಕ್ಕ ಬಲ್ಲು ತುಲೆ ಎನ್ನ ಮಗಕ್ಕ ನೋಚಾವನ ಓಕೆ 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 ಅಕ್ಕಡಿ ತಿರ್ತು ಮಾಡುವ ನೀ ನಾನು ಇತ್ತಾನು ತಿರ್ತು ಮಾಡುವ ನಾನು ತುಲೆ ಲೈವ್ ಇತ್ತಾನು ತೀರ್ಥ ಮಾಡೋದಿಲ್ಲ ಇದೆ ಕಣಿಕ್ ಡಿಶ್ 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 ಸತ್ಯ ಬೂಂಡ ಒಕ್ಕ ಹೋಯ್ ರಡ್ ಜಾಲ ತಿರ್ಪ ತುಲೆ ಗುಂಡಿ ಚಾತು ಕೈಕಾರ್ ಹೋಗ ಮಾತ್ರ. ಇದು ನಮ್ಮ ಮನೆಯ ಪರಿಸರ ನೋಡಿ ಹೇಗಿದೆ. ಗುಡ್ಡೆ, ಕಾಡು, ಮರ, ಬೆಟ್ಟ, ತೆಂಗು, ತಾರೆ, ನಾಯಿ, ಕೋಳಿ ಎಲ್ಲವೂ ಇದೆ. ಜೊತೆಗೆ ಹಿತ ಕೂಡ ಇದ್ದಾಳೆ. ಕೃಷ್ಣೆಲ್ಲ ತಕಲ್ಲ ಬರ್ತಾರೆ ಬಜ್ಜೆ ವೆಜ್ಜಿದು ಬೇಗ ಫೋನಾಗ ಒಂಜಿ ಕೊಟ್ಟ ಅದಾಯ್ ಕೃಷ್ಣ ಕೊಟ್ಟು ಏತ್ ಬಜ್ಜೆ ವೆಜ್ಜಾ ಕೃಷ್ಣ ತೆಕ್ಕ ಕೃಷ್ಣ ಏತ್ ಬಜ್ಜೆ ಪಿಜ್ಜಾರ ಕೃಷ್ಣ ಅಲ್ಲ ಕಡೆ ಕೃಷ್ಣ ನೋಚವ್ ನಾಲ್ಗಿರೆಗ್ ಏತ್ ಬಜ್ಜೆ ಪಿಜ್ಜಾ ಕೃಷ್ಣ ಕೃಷ್ಣ ಏತ್ ಬಜ್ಜೆ ಪಿಜ್ಜೆ ಕೃಷ್ಣ ಓ ಕೃಷ್ಣ ಈರು ಮದ್ರಂಗಿ ಪೋಲೆ ಅವ ಯೋಗಿತ ಆಂಟಿ ನೊಟ್ಟು ಇರ್ಬೇಕು ಹೊಸ ಚಪ್ಪಲ್ ದಾಯ ಪಾಡೊಂದು ಪರ ಚಪ್ಪಲ್ ಪಾಡೊಂದ ರತ್ಜಾ ಈ ಪೊಂಚೋಚಿಲ ಇತ್ತೆ ಬೇಲೆಗೆ ಬಂದಾಗ ಚೂಡಿದಾರ್ ಪಾಡೊಂದು ಅರ್ಪುರ ಯಾ ಬಂತೆ ನಾನು ವಿಡಿಯೋ ಮನ್ಪತ ಯೋಗಿತಕ್ಕ ಚೂಡಿದಾರ ಪುರ ಪಾಡೊಂದು ನೈಟಿ ಪಾಡೊಂದ ಅಡ್ಚಿಂದು ಇಜ್ಜಿ ಮಗೆ ನಾನು ಯೋಗಿತಕ್ಕ ಒನಸ್ ಪಾಡೋಡು ಬೈದು ಜೇರು ಪಪ್ಪ ಈ ತರ ಮಂಡೆಗೆ ಪಾಡೋಡು ತುಲ ಐತೆ ಈ ಸಮಾಧಾನ ಅನ್ಪು ಈ ಸಮಾಧಾನ ಅನ್ಪು ಆಲೆಗ್ರ ಅಡ್ಡು ಬಿಡೋಡು ಫಸ್ಟ್ ಇಜ್ಜಿ ಬೈದು ಜೇರು ಪಪ್ಪ ನಾನು ಬೆಂದೂರ್ಗಿತ್ತೇನೆ ಕನಕ ಕೊನೋ ಒಂದುಲ್ಲೆ ಕನಕತ್ತು ಸಲಕ್ಕೆ ದಾನಿ ರಂಜು ಅಣ್ಣೆ ಮುಟ್ಟುದುನ ಅಕ್ಲಾನಿ ಮುಟ್ಟುನ ನಾನು ವಿಡಿಯೋ ಮಲ್ದಿತ್ತೆ ಇಂಕೆ ಕುಂಡನೆ ಟೇಕುನೆ ಇಜ್ಜ ಬೂರು ಪೋಡಿಗೆಲ್ಲ ಹಾಕೊಂಡು ಈಗ ಅಂಚಿ ಮುಟ್ರನೆ ಪೋತಿಜಿ ಅಂಚಿನ ದೊರಿಯರೆಲ್ಲ ಇಂಚಿ ಬೈದುಂಡವು ನಾ ರಂಜು ಅಣ್ಣ ಬಚ್ಚ ಕಾರ್ಡನೆ ದೆಪ್ಪೋಡು ನನ್ನ ಬೇಲೆ ಕೂಡ ಸ್ಟಾರ್ಟ್ ಆವು ಅವರ ಬಿನ್ನೇರ್ನ ಪೂರ ಬತ್ತದಾಂಡು ಬಿನ್ನೇರು ಈ ಸಲ ಮಸ್ತ್ ಬಿನ್ನೇರು ಮಾಮಿಂತಿದ್ದಾರೆ ನನ್ನ ಬೇಲೆ ದಕ್ಕಲ್ನ ರಂಪು ಸ್ಟಾರ್ಟ್ ಹಾಕೊಂಡು ಬೇಲೆ ಸ್ಟಾರ್ಟ್ ಹಾಕೊಂಡು ಒಂಜಿ ಮುಗಿನಾಗ ಒಂಜಿ ಬಯ್ಯನಗ ಬರ್ಸ ಸ್ಟಾರ್ಟ್ ಅಣ್ಣ ಅಪ್ಪುಜ ಕೊನ ಯಾರಾಯ್ತು ಇತ್ತೇನೆ ಕೊನೋಕ ಅಂದು ಸುಲಭ ಹಾಕೊಂಡು ಬಾ ಯೋಗಿ ತಕ್ಕಡ ಬೊನ್ನೆ ದೆಪ್ಪೆರ ಬಂತೆ ಬೆಂದಿರ್ದಂಗೆ ಅವು ಅಲರ್ಜಿ ಆತ ಅಂಚದು ಬೊನ್ನೆ ದೆತ್ತಿನ ರಪಕ್ಕ ಶೀತ ಹಾಕೊಂಡು ಬೈಕ್ ಆರ್ಡನೆ ಬಂತೆ ತೋಡ್ದಾದ ಬಂದ್ಪೇರಿಂದ ನಾನಿತ್ತು ತೋಜಿನಿಕ್ಲಿ ಈಗ ಫುಲ್ ಕವರ್ ಅಪ್ಪೆ ಒಂದೊಂದು ರೀತಿ ಡಿಶ್ ಸಲಕ್ಕೆ ಪುನೇಟ ಬಂಗ ಇಜ್ಜಿ ಪೊತ್ತಾರೆ ಚೂರು ಬಂಗ ಮಡಲು ಮಸ್ತ್ ಬೋಡು ಸಲಕ್ಕೆ ಕಾಲೇ ಬುಕ್ಕ ಬೆಂದರಿಗೆ ತಾಯ್ತದಿ ನಾನು ಅಂಡೆ ವೆಚ್ಚ ಸಾಧಾರಣ ಉಂಡು ನಮ್ಮ ಇಲ್ಲದ ಬ್ಯಾಕ್ ಸೈಡ್ ಕನಕ ಮುಟ್ಟಿದೆ ನಾನು ತೋಜದೆ ಒಂದು ಕಿದೆ ಅಪ್ಪೆ ಸೈಡ್ ಕಿದೆ கிருஷ்ணன் நாடு வந்து யோகித்த கலைத்தல பந்தர் அம்மா போயிருந்து ஆண்டி
ಅತ್ತಿ ಅದೊಂದು ಫೋನ್ ದಾರಬ್ಬ ಬರ್ತೇನೆ ನಾನು ಆಯ್ತಾ ತೊಟ್ಟೆ ಮೇಲ್ದು ಪುರ ಮಣ್ಣುಂಡು ಸಲಕ್ಕೆ ಅವಪ್ಪ ಬರ್ಪೆ ಬಿಸ್ಕೆಟ್ ಇಜ್ಜಿಂದು ಕೋಪ ಕೃಷ್ಣಾಗ ಆಕಿತ್ತೆ ಮಂಗೆ ಮಂತದು ಮನಸ್ಸು ಕೊರ್ಪೆ ರೋಡ್ ದಡೆ ಬಲ ತಟ್ಟು ದಾಮು ಕೊರ್ಪೆ ಬಂಡೆ ಅಂಚತುಲಿ ರೋಡ್ದಲ್ಲಿ ಬೆಳಿಗ್ಗೆ ಆನೆಟೆ ಕೂಚಿ ಬೇವಾ ಗೊತ್ತಪ್ಪಜಿ ಮಂಜು ಮಂಜು ಉಂಡು ಈಗ ದುಂಬತ್ತು ತರ ಮುಗಲ್ ಪುಗ್ಗೆ ಮಾಡ್ದೇರ ಅವನ ಚಕ್ಕ ಅಡೆ ಕೂಟೈಗ ಮಗೆ ಕೊಡೆ ಅವಳು ಊರು ಕೂಚಿನ ನರಕ್ಕ ಇಂಚಿ ಬಾ ಇರು ಒಂಜಿ ಬಾ ಯಾ ಮುಂಡದು ಪೋಲೆ ಬಲೆ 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 ಬೇಗ ಬರೋಡು ಬೇಗ ಬೇಗ ಆ ಮುನ್ನೋಡು ಅಂಕಲ ಬಡಾಪುನ್ ಕಾಣೆ ಟೊಮೆಟೊ ಬಾತ್ ತಿಂತನ 2 ಗಂಟೆ ಒಂದು ಬತ್ತೀನಿ ಬಲೆ ಬೇಗ ಬಲೆ ಮುಖ ಈರು ಯೋಗಿ ತಕ್ಕನೊಟ್ಟು ಪೂರ ಯೋಗಿ ತಂಟು ಈರು ಪೂರ ಪೋಲೆ ಮದ್ರಂಗಿ ಬಲೆ ಬೇಗ ಈರು ഇനിത്തെ വിളാഗിനിടಗೆ ಮುಗಿಚಂದುಲ್ಲೆ ಕೊಡುಂಜಿ ವಿಳಾಗಡು ಕುಡೋರ ತಿಕ್ಕಗ ಆತ್ನೇಟ ಮಾತಿರಲ ಖುಷಿಯಾದಿಪ್ಲೆ ಮಾತಿರೆನ್ಲ ಖುಷ್ಟಿದಿ ಒನ್ಲೆ ಜೈ ರಾಧೆ ಕೃಷ್ಣ.